ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲಾರ್ ಮಾತೆರ್ಲ ಯಾನಿತ್ತೆ ಒಂದು ಕರಂಡೆ ಪುಲಿನ ಗುದ್ದೊಂದುಲ್ಲೆ. ಅವಿನ್ ಗುದ್ದುದಾದ್ ಐಕೊಂತೆ ಉಪ್ಪುಲ ಮುಂಚಿದ ಪೊಡಿಲ ಪಾಡ್ದು ಮಿಕ್ಸ್ ಮಲ್ತ್ ತಿನೋಡು. ಏರ್ ಎಂಚ ಎಕ್ಸ್ಪ್ರೆಷನ್ ಕೊರ್ಪೆರಂತೂ ಓಡಿತ್ತೆ ತುಕ. ಕಂಡೆ ಪುಲಿ ಮೂಲು ಕಂಡೆ ಪುಲಿ ಉಂಡಾತಿ ಅವೇನು ಇತ್ತೆ ಮಾತೆರ್ಲೆಂಕುಲು ಮಾತೆರ್ಲೆಂಕುಲು ತಿನ್ಪ ತಿಂದು ಅವು ದಾಲ ಎಕ್ಸ್ಪ್ರೆಷನ್ ಕೊರ್ರೆ ಬಲ್ಲಿ ತೆಲ್ಪರ ಬಲ್ಲಿ ಬೊಕ ಪುಲಿ ಆಪುಂಡು ಅಂಚ ಪೂರ ದಾಲ ಪನ್ರೆಜ್ಜಿ ದಾಲ ಎಕ್ಸ್ಪ್ರೆಷನ್ ಬರ್ರೆಜ್ಜಿ ಏರ್ ವಿನ್ ಆಪೇರ್ ತೂಕ ನೆಟ್ ಆ ಇತ್ತೆ ಸ್ಟಾರ್ಟ್ ಮಲ್ಪಗ ಏರೆದ್ದು ಪಂಡ ಅರ್ಥ ನಿಕಲಿಗ ಆ ಇದು ತಿನ್ಪಾತ ಖಾಲಿ ತಿನ್ನ ಅಂಚನೆ ಪೋಡು ಮುಸುಂಟು ದಾಲ ಒಂದು ಪುಲಿ ಹಾಪುಂಡು ಅಂಚ ಪೂರ ದಾಲ ಮಲ್ಪರ ಬಲ್ಲಿ ಆ ಏರ್ ನೆಟ್ ಅಂಚ ಒಂದು ವಿನ್ ಆಪೇರ್ ತೂಕ ಆಂಡತ ಸ್ಟಾರ್ಟ್ ಆತಾ ಹಾ ಒಂದು ನಿಮಿಷ. ಪುಲಿ ಹಾಪುಂಡ ಇಜ್ಜಿ ಹಾ ಫಯಗುನ ದಾಲ ಒಂದು ಇಜ್ಜಿ ಫಯಗು ವಿನ್ ಇತ್ತೆ ಸಾನಿ ಆ ಸಾನಿ ಪುಲಿ ಆಯ್ಜಿ ಯಾನು ಒಂಜಿದೆ ಪುಲೆ ಒಂಜಿ ಆ ಪುಲಿ ಹಾಪುಂಡ ಇಜ್ಜ ತೀಪೆಂಡ ತೀಪೆಂಡು ಅವ್ವ ಕಂಡೆ ಪುಲಿ ಮಾರೆ ತೀಪೆದ ನಿಕುಲ್ ಮುಜ್ಜನಲ್ಲ ವಿನ್ ದೊಡ್ಡ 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 ತಿನ್ಲೆ ತಿನ್ಲೆ ಅಗ್ಗಿಲ್ಲ ದೊಡ್ಡ ಪುಲಿ ಹಾಪುಂಡು ದೊಡ್ಡಗು ದೊಡ್ಡ ಸೋತಾರು ದೊಡ್ಡ ಸೋತಾರು ದೊಡ್ಡ ಪುಲಿ ಪಪ್ಪ ಪಪ್ಪ ತಿನ್ಲೆ ಪಪ್ಪ ತಿನ್ಲೆ ಯಾನ್ ತಿನ್ಪೆ ಯಾನ್ ತಿನ್ಪೆ ಯಾನ್ ಮನ್ಪೆ ಪುಲಿಯಾಂಡೆ ಇಜ್ಜಿ ಮಾತೆರ್ಲ ವಿನ್ ದೊಡ್ಡ ಅಂಜಿ ಸೋತೇರು ಇತ್ತೆ ಅಂಜಿ ಎನ್ನ ತುಕ ಇತ್ತೆ ಯಾನ್ ತಿನ್ನೊಂದುಲ್ಲೆ ತೆಲ್ಕೆ ಹಾಪುಂಡು. ಇಜ್ಜಿ ಇಜ್ಜಿ ಪುಲಿ ಆತುಜಿ ಎರೇಗ್ಲ ಪುಲಿ ಆತುಜಿ ಮಾತ್ರ ತಿನ್ಲೆ ನಾನ ತಿನ್ಲೆ ನಿಕುಲ್ ಪೂರೆಲ್ಲ ಎಂಕುಲಿತ್ತೆ ರಡ್ಡೆ ಪಿನ್ ಕಟ್ಟೆಲೇನು ಪೂರ ಲೆತೊಂದು ಕರಂಡೆ ಪುಲಿ ಕೊಯ್ಯರೆ ಪೋವೊಂದುಲ್ಲ ಉಪ್ಪಾಡು ಪಾಡ್ರೆ ತೋಡು ಅವು ಕುಕ್ಕು ಇತ್ತಂಡ ಮಾತ್ರ ಎಡ್ಡೆ ಆಪುನ್ಗೆ ಕುಕ್ಕು ಇಜ್ಜಿ ಅಂಡ ತೂಕ ದಾದ ಆಪುಂಡು ಪಂಡು ಉಪ್ಪುಡು ಪಾಡ್ದಿಂಡಲ ಶೋಕ ಆಪುಂಡು ಅವು ಬೊಕ ತಿಂದ್ರೆ ಕುಕ್ಕು ತಿಕ್ಕೊಂಡ ತೂವೊಡು ಕುಕ್ಕು ಇತ್ತಂಡ ಮಸ್ತ್ ಎಡ್ಡೆ ಆಪುಂಡು ಇಜ್ಜಿಡ ಮಸ್ತ್ ಪುಳಿ ಆಪುಂಡ್ಗೆ. ಒಂದು ಎನಕ್ಕೆ ದಾದ ಅನ್ಪಿನ್ ಗೊತ್ತುಂಡ ಸಾನಿ ದಾದ ಪನ್ಪೆರತ್ತ ಪೊದ್ದೋಲ್ ಪರ್ಂದ ಪೊದ್ದೋಲ್ ಪರ್ಂದತ್ತು ಅತ್ತತ್ತು ಪೊದ್ದೋಲ್ ಪರ್ಂದು ಅವು ಕೂಡ ಒಂಜತೆ ಬೇತದ ಪೊದ್ದೋಲ್ ಪರ್ಂದು ನೆಕ್ಕೆಂಚ ಪನ್ಪೇರು ಮಾರೆ ಒಂದು ಎರೆಗಾಂಡಲ್ ನೆತ್ತ ಪುದರ್ ಗೊತ್ತಿತ್ತಂಡ ಪನ್ನೆ ಗೊತ್ತುಪ್ಪು ಮಸ್ತ್ ಜನಕ್ಕೆ ಕುಂಟಲ್ ಪರ್ಂದತ್ತು ನೆಂಚಿನ ಪನ್ಪೇರು ನೆಕ್ ನೆತ್ತ ಪುದರ್ ಎರೆಗಾಂಡಲ ಗೊತ್ತುಂಡುಡಾ ಪ್ಲೀಸ್ ಕಮೆಂಟ್ ಮಲ್ಪ್ಲೆ. ಎಂಚಿನ ಒಂದು ಸಮ ಗೊತ್ತುಜ್ಜಿ ಎಂಕ್ ದುಮ್ಮು ನೆನಪಿತ್ತು ನಿತ್ತೆಂಕ್ ಆತು ನೆನಪಿಜ್ಜಿ ಒಂದು ವೈಟ್ ಆಪುಂಡು ಮಸ್ತ್ ಇಂಚ ಎಡ್ಡೆ ಆಪುಂಡು ಮಸ್ತ್ ತೀಪೆ ಆಪುಂಡು. ಮೊಕ್ಕಲಿಗೆ ಇದ ಮುಟ್ಟ ಗೊತ್ತಿತ್ತು ಜಾವು ದಾದ ಪಂದ್ ಇತ್ತೆ ಗೊತ್ತಾಯ್ನಿ ಆ ಪಂಜೆಕ್ಕೋಸ್ಕರ ಪೂರ ಪೆಜ್ಜಿ ತಿನ್ನೊಂದುಲ್ಲೇರು. ಯಾವ ಪೋಯ್ ಪೋಯ್. ಅವು ಬರ್ಚಿ ಪೋಯ್ ಪೋಯ್. ನಮ್ಮ ಕರಂಡೆ ಪುಲಿ ಪೆಜ್ಜರ ಬೈ ಕೊಯ್ಯರ ಬೈದಿನತ. ಕೊಯ್ತಾನ. ಹಾಂ, ನೆಕ್ ದಾದನ ಪನ್ಪೇರಿಯಾ? ಕುಂಟಲ್ ಪರ್ಂದತ್ತ ಅವು ನೀಲಿ ಆಪುಂಡ ತಾವು. ಅಲೆ ಒಂದು ಗೊತ್ತುಪುಂಡು. ಒಂದು ಹಳ್ಳಿಡ್ ಪೂರ ಮಸ್ತ್ ಆಪುಂಡು. ಇಂಚಿನ ಪೂರ ಮಸ್ತ್ ಕಂಚ ಉಪ್ಪಾಡು ಪಾಡೋಡು, ಕುಕ್ಕು ದೊಟ್ಟು ಪಾಡೋಡು, ಬಾರಿ ಶೋಕ್ ಆಪುಂಡು. ಜೋಕುಲು ಪೆಜ್ಜೊಂದು ಕೊಯ್ಯೊಂದುಲ್ಲೇರು. ನಿಕುಲು ಕೊಯ್ಯೋಡು ಉಂತು ಅಂಚಿ ಪೋಯಾ. ಹಾಂ, ಮುಲ್ಪ ಒಂಚೂರು ಮುಲ್ಪ ರೋಡ್ ಮಲ್ತೇರ್. ಅಂಚಾದ್ ಪೂರ ಮುಲ್ಪದ ಆತ್ ಎಡ್ಡೆ ಇಜ್ಜಿ. ಮುಲ್ಪ ಐಕ್ ಪೂರ ಸಿಮೆಂಟ್ದ ಪೂರ ಒಂದು ಬೂರ್ದುಂಡು ಮಸ್ತ್. ಅಂಚಾದ್ ಅಂಚು ಒಂತೆ ಆ ಸೈಡ್ ಪೋದು ತೂಕ. ಫಾರ್ಮದ ಅಜ್ಜಾಗಿ ಇತ್ತೆ ಎಂಕುಲು ಅಂಚಿ ಪೋದು ತೂವೊಡಿತ್ತೆ. ಮುಲ್ಪ ಕಾಂಕ್ರೀಟ್ ಐನ್ ಮಾತ್ರ. ಮುಲ್ಪ ಪೂರ ಮಸ್ತ್ ಉಂಡು. ತೋಜುಂಡು ಹೆಜ್ಜೆ ಗೊತ್ತಿಜ್ಜಿ ನೆ. ಮುಲ್ಪ ಪೂರ ಮಸ್ತ್ ಉಂಡು. ಅವು ಪೂರ ಉಂದಾತು ಬೊರ್ಚವು ತಿನೊಡ್ಚಿ. ಅವು ಉಂದಾತುಂಡು ಅಲ್ಲ, ಆಯ್ತ ಪೂರ ಧೂಳ್ ಬೂರ್ದುಂಡು. ಪೋಯ್ ನಮ್ಮ ಅಂಚಿ ಪೋಯ್, ಬಲೆ ಅಂಚಿ ಪೋಯ್. ಜೋಕುಲೆ ಬಾರಿ ಖುಷಿ ಆತಂಡಿತ್ತೆ ಕರಂಡೆ ಪುಲಿ ತಿಂದ್ರ ತಿಕ್ಕೊಂಡೊಂದು ಕಲ್ಕರ ಬಲ್ಲಿ ಅಲ್ಪಂಡ. ಮುಲ್ಪ ಬೋರ್ತಿನ ಆತುಂಡು. ಕುಕ್ಕು ಉಪ್ಪಾಡು ಪಾಡ್ನ ಗೊಂದಲ ಮಿಕ್ಸ್ ಮಲ್ಪೊಡು, ಬಾರಿ ಶೋಕ್ ಆಪು. ಆಂಡ ಮುಲ್ಪದ ಮುಲ್ಲ ದೆತ್ತಂಡಲ ಶೋಕ್ ಮಲ್ ದೆಕ್ಕೊಡವು. ದುಮ್ಮು ಪೂರ ಮುಲ್ಪ ಮಸ್ತ್ ಇತ್ತು. ಒಲ್ಪ ತುಂಡಲ ಅವು ಇತ್ತುಂಡು. ಆಂಡ ಇತ್ತೆ ಪೂರ ಮಸ್ತ್ ಕಮ್ಮಿ ಆಂಡ್. ಪಂಡ ಅಲ್ಪ ಮುಲ್ಪ ಪೂರ ಕಟ್ತದ್ದು ಇಜ್ಜಿ. ಇಜ್ಜಂಡ ಏತ್ಲ ಇತ್ತುಂಡು. ಇಲ್ಲ ಅಲ್ಪನೆ ಮಸ್ತ್ ಇತ್ತು. ಇತ್ತೆ ಮಸ್ತ್ ಕಮ್ಮಿ ಆಂಡ್. ಇತ್ತೆ ಮರಣಿ ಮುಲ್ಪ ರೋಡ್ ಮಲ್ತದ್ದು ಪೂರ ಇತ್ತಿನಕ್ಲ ಸಿಮೆಂಟ್ ಪೂರ ಪತ್ತದು ಪೋಂಡು, ಸಿಮೆಂಟ್ದ ಧೂಳು. ಅಲ್ಪ ಇಡಕ್ಕೆ ಪೋಡ್ಚಿ ಬೊರ್ಚಿ. ಇತ್ತು ಮುಲ್ಪ ಇತ್ತಿನ ಮಾತದೆಪ್ಪು. ಬಲೆ ಇಂಚಿ ಬಲೆ. ಅಂಚೆ ಮಲ್ಲೆಜ್ಜಿ ಬಲೆ ಬಾಬಾ. ಜೋಕುಲು ಇಂಚನೆ ತಿಂದು ಖಾಲಿ ಮಲ್ಪುವೆರ್ ಅದ ಅತ. ಈ ಇಂಚನೆ ತಿಂದು ಖಾಲಿ ಮಲ್ಪರತ ನಿಕುಲು? ಇಂಚನೆ ತಿಂದು ಖಾಲಿ ಮಲ್ಪರತ? ಹಾ, ಅಂದು ಬಂಜು ಬೇನೆ ತಿಂದ್ರೆ ಬಲ್ಲಿ ಅವು ದೆಕ್ಕರೆ ಪುರ ಉಂಡು. ಹಾ, ನೆಕ್ ಪಾಡಿ. ಇಂಚನೆ ತಿಂದು ಖಾಲಿ ಮಲ್ಪರ ಬಲ್ಲಿ. ಅಲ್ಪ ಇಡಕ್ ಬೊರ್ಚಿಯಾ? ಬೊರ್ಚಿ ಮಲ್ಲೆ ಅಲ್ಪ ಇಡಕ್ ಆಯ್ತಿರ ಮಲ್ಲೆ ಜಿಂಚಿ ಬಲ್ಲೆ. ಅವು ಬೊರ್ಚಿ. ಮುಲ್ಪ ಒಂಜಿ ಪರ್ಂದುಂಡು. ಆಂಡ ಅವು ಬೊರ್ಚ ತಿನ್ಪಿನ್. ಅವು ಮಸ್ತ್ ಕುರೆ ಪತ್ತದ ಪೋತುಂಡು ನೆ. ಮುಲ್ಪ ಪರ್ಂದುಂಡು. ಅವು ಕುರೆ ಪತ್ತದ ಪೋತುಂಡು ತುಲ. ದೆಕ್ಕು ದೆಕ್ಕಂದ ಪರ್ಂದಂಡ. ಕೆಲವು ಮಸ್ತ್ ತೀಪೆ ಉಪ್ಪುಂಡು, ಕೆಲವು ಉಂಡು. ಮುಲ್ಪ ನಮ್ಮ ಕುಡ್ಲಾಪುರ ಪೋಂಡ ಅಲ್ಪ ಮುಲ್ಪ ಹಂಪನ್ ಕಟ್ಟೆದಲ್ಪ ಸೈಡ್ ಬಲೆ ಗಾಡಿ ಬರ್ತದೆ. ಸೈಡ್ ಬಲೆ, ಇಂಚು ಬಲೆ. ನಮ್ಮ ಕುಡ್ಲದ ಅಲ್ಪ ಪೋಂಡ ಅಲ್ಪ ಪೂರ ಮಾರೆ ದೀಪೇರು ಮಸ್ತ್. ಒಂದೇನು ಕಾಸುಗು ಮಾರೆ ದೀಪಿನ ಕಾಸುಗೆ ಐತೆ ಪಕ್ಕದಲ್ಲಿ. ಸೀದ ಅಂಚಿ ಪೋಂಡ ಒಂತೆ ದುಂಪೊಂಡ ಅಂಗಡಿ ಉಂಡು. ಪೋದು ದಾದಾಂಡಲ ಪರ್ಕಂಡ ಆಪುಂಡು. ಜೋಕುನೆಲ್ಲ ತಾಯ್ದ. ಜೋಕುಲು ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ತೊಂದುಲ್ಲೇರ್. ಜೋಕುಲು ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ತೊಂದುಲ್ಲೇರ್ ಅತೆ. ಅಂಚಾದ್ ದಾದಾಂಡಲ ಜೋಕುಲೆಗೊಂಜಿ ದೆತ್ತು ಕೊರ್ಕ ಬಂದ ಆಪುಂಡು ಪಾಪ ಅತ. ದಾದೆ ಬೋಡು ಪಯಗೋ ಇರೇ? ದಾದೆ ಬೋಡು ಪರ್ರೆ? ಜ್ಯೂಸ್ ಬೋಡೆ? ಹಾ, ಪೋಯನ ಮಂಚಿ ಪೋಯಾ? ಯಾನು ಬೋಡೆ? ಅಕುಲು ಜ್ಯೂಸ್ ಬೊರ್ಚಿ ಪನ್ಪುಜೇರು, ಅಕಲೆ ಬೋಡೆ. ಹಾಯ್ ಮಕ್ಕಳೇ. ಆಯ್ಕೇನೊಂದಿಲ್ಲ ಒಂದೇರು ಪಂದು. ಆ ವಿಡಿಯೋ ಮಲ್ತೊಂದಿಲ್ಲ ಅಲ್ಕೆ. ಆಯ್ಕೇನೊಂದಿಲ್ಲ ಒಂದೇರು ಪಂದು ಒಂದೇರು. ಮೊಕುಲು ರಡ್ಡು ಜನಲ ಉಂತ್ಲೆ ಒಟ್ಟುಗುಂತ್ಲೆ ಒಟ್ಟುಗುಂತ್ಲೆ. ಮೊಕುಲು ರಡ್ಡು ಜನಲ ಒಂಜೇ ಪ್ರಾಯದಕುಲು. ಒಂಜೆ ನನ್ನ ರಡ್ಡು ಜನ ಎಲ್ ಕೆ ಜಿ ಪಾಡ್ನು. ಇದ ಮುಟ್ಟ ಗೊಬ್ಬುನ ಗೊಬ್ಬು ದಾಂಡೆ ನನ್ನ ಎಲ್ ಕೆ ಜಿಗೆ ರಡ್ಡು ಜನಕ್ಕೆ. ಯಾವ ಪೋಯ್ ಎಂಕುಲು ಈತೆದೆತ್ತ ಈತೆದೆತ್ತ ಯಾವ ಬಕ ಪಕ್ಕಡೆ ಕುಕ್ಕು ಇಜ್ಜಾತ ಬಕ ಹಾಳಾಂಡ ಪಕ್ಕಡೆ ಅಂಚ ಹಾಳ ಆಪುಜ ಅಂಡ ಒಂಜಿ ರಡ್ಡು ಮೂಜಿ ಅಂಡಲ ಕುಕ್ಕು ಇತ್ತುಂಡ ಅವು ಮೂರ್ದು ಪಂಡ ಎಡ್ಡೆ ಆಪುಂಡು ಅಂಡ ಒಲ್ಪ ಪ್ರಮಿಳಂಟಿನ ಕಲ್ಲಲ್ಪಾತ ಅವು ಬೊಡ್ಚ ಅಂದ ವಾಪಿನ ಮಾತ್ರ ಆತ. ಕುಕ್ಕು ಪೂರ ಎತ್ತನ ಮಾತ್ರ ಎಡ್ಡೆ ಆಪುಂಡು ಇಜ್ಜಿಂಡ ಪಕ್ಕಡೆ ವೇಸ್ಟ್. ಒಂತೆ ದಿನಕ್ಕೆ ಇಂಚನೆ ಯಾನ್ ಜಾಸ್ತಿ ಅದು ಉಪ್ಪುಡು ಪಾರ್ದೀನನೆ ಒಂತೆ ಒಂಜಿ ಮೂಜಿ ನಾಲ್ ದಿನ ಇವಾಗ ಎಡ್ಡೆ ಆಪುಂಡು ತಿನಾರೆ. ಅವು ಶೋಕ್ ಆಪುಂಡು ತಿಂಡ ಅಂಚೆನೆ ತಿನ್ಪಿನಿ. ಅವು ಮೂಜಿ ಇತ್ತ ನಮ್ಮ ಉಪ್ಪುಡು ಪಾಡುವತ್ತ ಮೂಜಿ ನಾಲ್ ದಿನ ಇವಾಗ ಎಡ್ಡೆ ಆಪುಂಡು ಟೇಸ್ಟ್ ಆಪುಂಡು. ಅಂಚ ಶೋಕ್ ಆಪುಂಡು. ಯಾನ್ ಜಾಸ್ತಿ ಅದು ಅಂಚೆನೆ ಕಂತಡೆ ಪಲ ಅಂಚೆನೆ ತಿನ್ಪಿನಿ. ಇತ್ತೆ ಒಂದು ಉಪ್ಪಾಡು ಪಾಡುವೆನ ಇಂಚೆನೆ ತಿಂದು ಖಾಲಿ ಮಲ್ಪೆನ ಗೊತ್ತುಜ್ಜಿ. ಇತ್ತೆ ಏನಾರ್ದಲ್ಲ ಎನ್ನ ಮಗಲು ಬಾರಿ ಹುಷಾರುಳ್ಳೋಳು ಕರಂಡೆ ಪುಲಿ ತಿನ್ಪಿನಿ. ಕರಂಡೆ ಪುಲಿಯಿಂದ ಆತ ಓಲ ಕುಕ್ಕು ಕರಂಡೆ ಪುಲಿ ಓಲ ಖಾರ ಪುಲಿ ಪೂರ ಅಕಲೆ ಮಸ್ತ್ ಇಷ್ಟ. ಅಂಚ ಹಾಂ ಅಂಚ ಎಂಕುಲು ಇತ್ತೆ ಒಂಚೂರು ಈ ತಾಂಡ ಈತೆ ತೆತ್ತೀನಿ ನನ್ ಯಾವ ಯಾವ ಅಂದು ವಾ ನಿಕಲಿನ ಅಂಗಡಿ ದೆತ್ತು ನೂಕುವೆರ ಅಂದಿತ್ತೆ ಪಿದಾಯಿ ಪಾಡುವೆರಿತ್ತೆ. ಜ್ಯೂಸ್ ಕೊರ್ಪುಜೇರ್ ನಿಕಲೆಗ್ ಕೈ ಅಂಚ ಕಪ್ಪು ಏ ಹಂಗಿದೆ ಪರಲ್ಲಿ ಕಪ್ಪು ಕಪ್ಪಾತನತ್ತ ನಿಕಲೆ ಜ್ಯೂಸ್ ಕೊರ್ಪುಜೇರ್. ಹಾ ಅವಳು ನೀರಿತ್ತುನತ ಆಂಡ ಅವು ದೆಕ್ಕಂಡು ಅಂಚ ಸೀದೋಡ್ ಪೋಪುಜ ಅಂದ್ ಮಾಯನ ದೆಕೊಂದು ಬರ್ಪಾರಾ ಪೋಲಿ ಯಾನ ಸರಿ ಬಲ್ಪು ಅಲ್ಲ ಚಪ್ಪಲ್ ತುಲ ಒಂಜಿ ಮೂಲುಂಡು ಚಪ್ಪಲ್ ಬುಡ್ದು ಪಿನ್ ಪರ್ಚು ಪಾಡು ಮುಳ್ಳು ಉಂಡು ಅಲ್ಪ ಅಲ್ಪ ಮುಳ್ಳು ತಿಕ್ಕು. ಹ್ಞೂ ಪೋಲಿ ಬಾಯ್ ಬೇಗ ಬಲಿ ಆ ಮುಲ್ಪ ನಿಂತುವೆ. ಫಸ್ಟಿಗೆ ದಾಲ ಐತಿಜಿ ಫಸ್ಟಿಗೆ ಎಂಕಲೆಗ್ ಖಾಲಿ ಮಣ್ಣದ ರೋಡ್ ಇತ್ತು. ಬರ್ಸ ಬನ್ನಗಂತೂ ಬಿಲ್ಕುಲ್ ಮುಲ್ಪ ಪೋರೆ ಬರ್ರೆ ಸಾಧ್ಯನೇ ಇಜ್ಜಿ. ಏತು ಜನ ಜಾರ್ದು ಬೂರ್ದೇರ್ ಪಂದಿಚ್ಚಿ ಇತ್ತೆ ಈ ಸಲ ಆಂಡಪ್ಪ ಅವು ಒಂಜಿ ಪುಣ್ಯ ಬೊಕ್ಕ ಅಂದ್ ಅಲ್ಪ ನನಲ ನನ್ನ ಅರ್ಧ ಆತನ್ ನನ್ನ ಅರ್ಧ ಆವರೆ ಉಂಡು. ಏ ಪಾಪುನ್ ತೂಕ ಮಲ್ತೇರು ನನ್ನ ತೂಕ ಅದ ಬೊಕ್ಕ ಮುಲ್ಪ ಒಂಜಿ ಎಂಕಲೆಗ್ ಇಲ್ಲದ ಕೈ ತಳ್ಳೊಂದು ಅಂಗ ಹೇ ಅಂಗನವಾಡಿ ಆವೊಂದುಂಡು. ದುಂಬು ಮೊಕಲೆ ಎನ್ನ ಮಲ್ಲ ಜೋಕುಲೇನು ಲೆತ್ತ ಮಲ್ಲ ಮಗಲೇನು ಪೂರ ಲೆತ್ತೊಂಪೋನಾಗ ಅವು ಎಂಕಲೆ ದೂರ ಪೋಡು ಮಸ್ತ್ ಆಂಡ ಉಂದಿತ್ತೆ ನಾನು ಎನ್ನ ಎಲ್ಯ ಬಾಲೆ ಪಾಡ್ರೆ ಕೈ ತಲ ಮುಲ್ಪನುಂಡು ಕೈ ತಳ್ಳೆ ಒಂದು ರೋಡ್ ಆನಾಗ ಅವು ಅಂಗನವಾಡಿಲ ರೆಡಿ ಆವೊಂದುಂಡು. ಒಂದೇ ಎಂಕಲೆ ಇಲ್ಲ ಮಸ್ತ್ ಕೈ ತಲ ಆಪುಂಡು. ಜೋಕುಲು ಪೂರ ಪುನಗ ನಮಕ್ ಅಂಗನವಾಡಿ ಪೂರ ಕೈ ತಲೆ ಎತ್ತುಂಡೆ ಎಡ್ಡೆ ಮಸ್ತ್ ದೂರ ದೂರ ಎತ್ತುಂಡ ಮಸ್ತ್ ಬಂಗ ಆಪುಂಡು. ಅಕಲೆಗ್ ನಡಪರೆ ಪೂರ ಬಂಗ ಆಪುಂಡು. ಏ ಅವು ಚಾರ್ವಿನ ಅಂಗನವಾಡಿ ಅತ್ತು ಹಾಲು ಕಟ್ಟುನತ್ತುಂದು ಅಂಗನವಾಡಿ ಅಕುಲು ಮನ್ಪಿನ್ ಚಾರ್ವಿನ ಅಂಗನವಾಡಿ ಚಾರ್ವಿ ಕಟ್ಟುನತ್ತವ ಅಂಗನವಾಡಿ ನನ್ನ ಚಾರ್ವಿ ಗಿಡಗೆ ಬರ್ರೆ. ಏ ಕಾರ್ ಬತ್ತನ್ ಸೈಡ್ ಬಲೆ ಸೈಡ್ ಬಲೆ ಇಂಚಿ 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 ಒಂಜಿ ಸೈಡ್. ನಮ್ಮರ್ದು ಮೊಕ್ಕಲೆ ಪೋಯಿರ್ ಅಂಗಡಿ. ಯಾನು ತಿರ್ತು ಜಪ್ ಕೋಲ್ಡ್ ಕೊರ್ಲೆ ನಿಕಲೆ ಗೋವಾವ್ ಓ ಕೋಲ್ಡ್ ಆರೆಂಜ್ ಆವಾ ಆರೆಂಜ್ ರಡ್ಡು ಕೊರ್ಲೆ ನಿಕ್ಕೋವಾವ್ ಸಾನಿಗು ಹಾಂ ಅವು ಕೊರ್ಲೆ ರಡ್ಡು ಅವು ಯಾವ ತಪ್ಪ ಯಾನಿಗ್ ಉಂದಾವಾ ಹಾಂ ಬಕೋ ಚಿಂಗಮ್ಗೆ ಉಂಟು ಇಂಕೋ ಮ್ಯಾಂಗೋ ಓ ಪನು ಬೇಗ ಮ್ಯಾಂಗೋ ಅವ ನಿಕ್ ಓವ್ಯಾ ಲೇಸಿಗೆ ಬೊರ್ಚ ನಿಕ್ ಲೇಸ್ ವಾಡ್ಗೆ ಒಂದು ಬೊರ್ಚ ಅಂದಲ್ಲಿ ಲೇಸಿಗೆ ಇಂಕೋ ಉಂದು ಮ್ಯಾಂಗೋ ಆ ಪೈನಾಪಲ್ ಅಂದು ಅವು ತುಲೆಗೆ ಗ್ರೀನ್ ಉಂದೆತ. ಅವು ಮ್ಯಾಂಗೋ. ಮಿಕ್ಸೆಡ್. ಮ್ಯಾಂಗೋ ಇಜ್ಜೆ. ಮ್ಯಾಂಗೋ ಉಂಡು, ಒಂದು ಮ್ಯಾಂಗೋನೇ. ಹಾಂ, ಓ ನಿಕ್ಕುವುದೇ? ನಿಕ್ಕು ಆರೆಂಜ್ ಆವ ಪಯಗು ನಂಚಿನ? ಹಾಂ, ಬಕೋ. ಅಂಗಡಿ ಪೋಯ್ಬಾಕ ಮಕ್ಕಳ ಬಾರಿ ಡಿಮ್ಯಾಂಡ್ ಇತ್ತು. ನಾವು ಬೋಡು ಹಿಂಗೆ ಕುಂದು ಬೋಡು ಉಂದು. ಐಕ್ ಬೇಗ ಒಂಜಿ ಜ್ಯೂಸ್ ಕರ್ದು ಬಕ ಕುರ್ಕುರೆ ಬತ್ತೀನಿ. ಇಜ್ಜಿಡ ಪೂರಲ ಬೋರ್ಡ್ ಅಕಡೆ ತೂಯಿನ ಕುಲಿತ್ತೆ. ಮುಲ್ಪ ಕೋರಿದ ಫಾರ್ಮ್ಗ್ ಬತ್ತ. ಮುಲ್ಪನೆ ಎಂಕುಲು ಬನ್ನಗನೆ ತಿಕ್ಕೊಂಡು. ಮುಲ್ಪ ಪೆರಂಕಾಯಿ ಉಂಡುಗೆ. ಐಕ್ ಪೂರ ಇಜ್ಜಿಯಾ? ಕಾಯಿ ಪೂರ ಉಂಡಾ? ಹಾ, ಲೌಲ್ ಒಂಜಿ ಉಂಡು. ತೊಡಂಕುಂಡಾ? ತೊಡಂಕಿಜ್ಜಾ? ಅಜ್ಜಡಕೇನು ಅಜ್ಜ ಕಾಲ್ಲ ಬರೊಂದುಂಡ ಒಂದು. ಕೋರಿ ಪೂರ ಕೊಂತೇರ್ಗೆ ಕೊನೋದಾತನ್ಗೆ ಚಿನ್ನ ನೆತ್ತಲ ಇತ್ತು. ಶೋಕ್ ಇಂಚ ಪೂರ ಒಂಜಿ ಫಾರ್ಮ್ ಉಪ್ಪೊಡು ಕೋರಿದ. ಮಸ್ತ್ ಶೋಕು ಕೋರಿದ ಫಾರ್ಮ್. ಅಲ್ಪ ಎಂಚನೆ ಪೂರ ಉಂದು ಪೂರ ದೈ ನಡ್ದು ಮಸ್ತ್ ತಂಪು ತಂಪು ಉಪ್ಪುಂಡತೆ. ಐಕ್ ಕೋರಿದ ಫಾರ್ಮ್ ಪೂರ ಎಡ್ಡೆ. ಎಂಕ್ ಖುಷಿ ಆಪುಂಡು ಇಂಚಿನ. ತೂಲೆ, ಇಲ್ಲಾಗ ಬತ್ತದು ಯಾನ್ ಒಂಚೂರು ಉಪ್ಪು ಪಾಡ್ದು ಮೊರೆತದು ದೀಯೆ. ನನ ತೂಕ ಅವು ಸೆಂಟೋಡು. ಸೆಲ್ಟಿ ಬೊಕ್ಕ ಅವೇನು ಉಪ್ಪಾಡ್ ಪಾಡೋಡು. ಉಪ್ಪಾಡ್ದ ಪೊಡಿ ಕಂತ್ ದೀತೆ. ಅಂಚ ಅವೇನೆ ಪಾಡ್ದು ಮಿಕ್ಸ್ ಮಲ್ಪುಂಡು. ದಾಲ ಇತ್ತೆ ಐಕ್ ಮಿಕ್ ದಾಲ ತರಕಾರಿ ದಾಲ ತಿಕ್ಕಂಡ ಅವೇನು ಮಿಕ್ಸ್ ಮಲ್ಪುಂಡು. ಪ್ಲೀಸ್, ಎಂಕಲ್ನ ವೀಡಿಯೋ ಇಷ್ಟ ಆಂಡ ಸಬ್ಸ್ಕ್ರೈಬ್ ಮಲ್ತದು ಇಂಚಿನ ಸಪೋರ್ಟ್ ಮಲ್ಪಲೆ. Thank you.